Hi guys, welcome to my YouTube channel. ಮಾತೆಲ್ಲ ಮಾತೆಲ್ಲ ಸೌಖ್ಯ ಯಾಲ ಸೌಖ್ಯಲೆ. ಸೊ ಇನಿ ಎಂಕ್ಲೆಗ್ ಸಂಡೇ, ಎಂಕ್ಲೆಗತ್ತ ಮಾತೆರೆಗ್ಲ ಸಂಡೇನೆ. ಸೊ ಒಂಚ ಕಾಲೇಜಿಗೆ ರಜೆ ಆತ. ಅಂಚ ಒಂಚ ಲಾಗ್ ಮಲ್ಪಕ ಬಂದಾಂಡ್. ಪೂರ fest, sports day ಪೂರ ಮುಗಿದಾಂಡ್. ಒಂಜೆಟ್ಲ ಲಾಗ್ ಮಲ್ತಜಿ. ಇನಿ ಇಲ್ಲಾಲ್ಗುಲೊಂದು ಲಾಗ್ ಮಲ್ತೊಂದುಲ್ಲೆ. ಬೊಕ್ಕ ಕಂಟೆಂಟ್ ಇಜ್ಜಿ, ಕಂಟೆಂಟ್ ಇಜ್ಜಿ ಪನ್ಪುನ. ಇಂಚಿರ್ದಂಚಿ ಬಲಿ ಬರೋ ಇಂತ ಹಿಡ್ದಕ್ಕೊಂದು ಸ್ಪೋರ್ಟ್ಸ್ ಡೇ ಎಂಕ್ ಲಾಗ್ ಮಲ್ಪಲೆಕ ಆಯ್ಜಿ. ಬುಕ್ಕ ಫೆಸ್ಟ್ಗೆ ಪೋಯಿನ ಅಲ್ಪ ಮತ್ತು ಲಾಗ್ ಮಲ್ತದಲ್ಲಿ ಶೋಕುಡೆ, ಬಟ್ ಯಾನ್ ಮಂತುಜಿ. ಅಂಚ ಬುಕ್ಕ exam, internal exam ಮತ್ತ ಸುಮಾರು ಜನಕ್ಕೆ ಏನೊಂದು ಇತ್ತೆರ್ ಇನ್ಸ್ಟಾಡ್ ಬರ್ತದೆ, ದಾನೆ ಲಾಗ್ ಇಜ್ಜಿ ಇಂದು. ಲಾಗ್ ಇಜ್ಜಿ ಅನ್ನೋ ರೀಸನ್ಗ್ ಅಂಚ ಇನಿ ಸಂಡೆ ತಾ, ಇನಿ ಸಂಡೆ ಲಾಗ್ ಮಲ್ಪುಗ ಬಂದಾಂಡ್. ಸೊ ಇತ್ತೆ ಮರಿಯಲ ಸುರು ಆಪುಂಡ ಅಂದ್ ನನಾಡ್ದಕ ಕಂಟಿನ್ಯೂ ಬರ್ಸನೆ ಅದಿಪ್ಪುಡು. ಅಂಚ ನೀ ಬೊಲ್ಪುಡ್ತೆ ಮುಗಾಲು ಪಿರಿ ಪಿರಿ ಇತ್ತೆಲ್ಲ ಬರೋಂದುಂಡು ಬರ್ಸ. ಸೊ ಅಂಚ ಇತ್ತೆ ಬೇಲೆ ಮಾತ ಆಂಡೆನ್ನ. ಗಂಜಿ ಇದಕ್ಕೆ ಗಂಜಿ ಚೂರು ಉಂಡು ಕೋಡೆದ. ಎಡ್ದೊಕ್ಕ ಒಂಜಿ ಕುಕ್ಕು ಬೂಡ್ದುಂಡು, ಐನಿತ್ತೆ ತಿನ್ನೋಡು. ಎಡ್ದೊಕ್ಕ ದಾದ ಪಂಡ ಬಜ್ಜೆ ಕಲೆ ಉಂಡು ಗೈಸ್. ಮುರಣಿ ಒಂಚೂರು ಕಲೆ ಎಡ್ದೊಕ್ಕ. ಇನಿ ಸಂಡೆ, ಇನ್ನಿಲ್ಲ ಒಂಚೂರು ಕಲ್ಲೆ ಉಂಡು, ಚೂರು ಚೂರು ಕಲ್ಲೆ ಪುನಃ. ಅಂಚ ನಾವೇ ಬೇಲೆ. ಬೊಕ್ಕ ಬಜ್ಜಿ ಇತ್ತೆ ಬರ್ಸ ಬರೋ ಇತ್ತುಂಡ ತಾವು ಮೆತ್ತನೆ ಅದು ಪಕ್ಕ ಕಳೆಯರ್ಲ ಆಪುಜಿ. ಅಂಚ ಅದು ಇತ್ತೆ ಒಂಚೂರು ಬಂಗಾವ ಅಂದು ಗೊತ್ತುಜಿ. ಆಯ್ನದು ಕಲೆಪುನ. ಇತ್ತೆ ಗಂಟೆ 12 ಅಂಡು. 12 ಗಂಟೆ ಲಾಗ್ ಮನ್ಪೆರೆ ಕುಲ್ಲುನ ಹೊರರಾಪುನ. ಮಾರ್ನಿಂಗ್ದ ಬೊಲ್ಪು ಲಕ್ಕ ಲೆಕ್ಕನ ವೀಡಿಯೋ ಮಂತದ್ದು. ಕಾಲೇಜ್ ಪೋಪುನ ಮುಟ್ಟ ಒಂಜಿ ಲಾಗ್ ಮಲ್ತು ಹೋಯ್ತಾನೆ. ಒಂಜಿ 10 ನಿಮಿಷದ ಲಾಗ್ ಆಪುಂಡತ, ಇನ್ನನ್ನು ಮಲ್ತು ಪಾಡುಲೆತ್ತ. ಬಟ್ ಇಂಕ್ ಲಕ್ಕುನೇ ಲೇಟ್. ಬುಕ್ಕ ಓಟಿಗ ಅಂದೇ ಯಾನ್ ಆಜೆ ಮುಕ್ಕಲೆ ಲಕ್ಕಂಡ. ಬುಕ್ಕ ಇಲ್ಲದ ವೇಳೆ ಮಲ್ತೊಂದು ಲಾಗ್ ಮಲ್ತಂಡ ಎಂಕಲ್ ಬಸ್ ಮಿಸ್. ಜನನೇ ಅವ್ರವ್ರ ಮಿಸ್ ಆಪುಂಡು. ಇತ್ತೆ ಮಾತ್ರ ಏನು ಡೈಲಿ ಪೋಪೆ ಒಂಜಿ ಏನ ಮಾಮೂಲ್ದ ಬಸ್ಸಿಗೆ. ಇಜಂಡ ಏಪಲ ಎಂಕ್ ಬಸ್ ಮಿಸ್. ಮೆಲ್ಲ ಅಂಟುನ ಯಾನ್. ಒಂದು ಅಂಚ ಮಾತ ಪ್ಲ್ಯಾನ್ ಪಾಡ್ದೆ. ಒಂದು ಲಕ್ಕೆರಗ್ ಮನಸ್ಸು ಬರೋಡೆ ಕೋಡಿಗೆ. ಅಂಚ ಮಾತ ಕತೆ ಗೈಸ್. ಇತ್ತೆ ಕುಕ್ಕು ಮೂರುದು ತಿನ್ನೋಡು. ಎರ್ದೊಕ್ಕ ಉಂದು ಅವಡು ದಾದ ಬಜ್ಜಿ ಒಂಜಿ ಕಲೆ ಉಡು. ಬುಕ್ಕ ಗಮ್ಮ ತಿನ್ನೋಡು. ಪಿರ ಒಂದು ದಾದ ದಾದಾ ಬಜ್ಜಿ ಕಲೆ ಉಡು. ಅಂಚ ಏನ ಮಂಡೆ ಒಲ ಉಂಡು ಗೈಸ್. ಅಂಚ ಒಂದು ದಾದ ಬಂಡ ಏನ ಲಾಗ್ಸ್ ಒಂಚೂರು ತೂಲೆ ಅವ. ಒಂದು ಪಕ್ಕಡೆ ವ್ಯೂಸ್ ಇಜ್ಜನ ಉಂಡತೆ. ಎಂಕ್ಲದ ಆಯ್ತನ ಆಪುನ ಶೇ ಅಂದ ಆಯ್ತಾ. ಲಾಗ್ ಬಾರ್ದಲ ಸುಖ ಇಜ್ಜತ, ಎಡಿಟ್ ಮಲ್ತದ್ಲ ಸುಖ ಇಜ್ಜತ. ಕಾಲೇಜ್ ಪೋತು ಬರೋಂದು ಈತ ಬಂಗೋಟು ಪಾಡೋಡ ಅಂದ ಆಪುನ. ಅಂಚ ಒಂಚೂರು ಸಪೋರ್ಟ್ ಕೊರ್ಲಿ ಆತಾ. ಅಂಚ ಚೂರು ಜೋಶ್ ಉಡ್ಲೇನಿ ದಾದ ನಿಂಕೆ ಗೊತ್ತುಜಿ. ಬುಕ್ಕ home tour video ಮನ್ಪ್ಲೆ ಅನ್ಪ್ಲೆ ಮಂಡೊಂದಿಲ್ಲ ಮಂತ್ ಆತನ ಗೈಸ್. ಬಟ್ ಆತ ಕ್ಲಿಯರ್ ಇಜ್ಜಿ. ಒಂದು ಒಂಜಿ 10 15 ದಿನ ಕರಿತ ಪಾಡ್ವೇನು. ಮಂತ್ ಎಡಿಟ್ ಪೂರ ಆತಂಡು. ಎಡಿಟ್ ಪೂರ ಆತನ ಗೈಸ್. ನನ್ನ ಪಾಟ್ರ ಮಾತ್ರ ಬಾಕಿ ಪುನಃ. ಇಂಕ ಕುಡೊಂಜಿ ಹೋಮ್ ಟೂರ್ ಮನ್ ವೀಡಿಯೋ ಮನ್ಪೆ ಆವೆರ್ ಉಂಡು. ಸೊ ರಡ್ಡ್ home tour video ಮನ್ಪೇನ. ದಾಯಿಗಂದು ಕುಡೊಂಜಿ ವೀಡಿಯೋ ಮನ್ಪನಾಗ ಏನು ಪನ್ಪೆ ಐತೆ ದಾಯಿಗಂದು. ಸೊ ಅಂಚ home tour video ಮಲ್ತಾತನ. ನನ್ನ ಪಾಡ್ರ ಮಾತ್ರ ಬಾಕಿ. ನನ್ನ ಮನ್ಪು ಜಾಲಂದು ಪನೋರ್ಚಿ ಮಲ್ತಿನೇನು ಪಾಡ್ಬೆ ಅವ. ಮರ್ಯಾದೆ ಬಿಡುತ್ತು, ಎನ್ನ ಮಾನ ಮರ್ಯಾದೆ ಪೂರ ಈತ ದೀವನಂದೆ ಪೂರ ಬಿಡುತ್ತು. ಪಾಡ್ದೆ guys home tour video ನಿಕ್ಲ request. ಅಂಚ ಮತ್ತ ಕತೆ ತುಕ ಏತ್ ಸಪೋರ್ಟ್ ಮನ್ಪರ ತುಪೆ. ಅಂಚ guys, okay guys, ನನ್ನ ನಮ್ಮ ಬಜ್ಜಿ ಚುಲುಗ ಫಸ್ಟ್ ಕುಕ್ಕಿನ ಪೇನ್. ಫಸ್ಟ್ ಬಂಜಿಗ ಹಿಡ್ದಕ್ಕ ಬೇಲೆ ಎನ್ನೆಲ್ಲ ಕೆತ್ತನ ಬದುಕ್ಯಾರ ಒಂದದ ದಾಲವಾಡ ಇತ್ತೆ ಕುಕ್ಕಿನ ಕಣಮ್ಮ ಪೈ ತುಲಿ. ನಮ್ಮೆಲ್ಲೆಲ್ಲ ಇನ್ನು ಕುಕ್ಕು, ನೀಲಂ ಕುಕ್ಕು. ಸೊ ಒಂದೇನಿತ್ತೆ ಮೂರ್ದು ಬರ್ಪೆ ಗೈಸ್. ಅದು ಗೊತ್ತಾ, ಒಂದು ಎಲ್ಲೆಗಾನಗ ಸೋಕು ಪರ್ದುದು ಅವ. ಎಂಕ್ ಅಮ್ಮ ಸರ್ ತಡೆ ಅಜ್ಜಿ ಪಂಡ ತಿನ್ಪುನೇಡು ಎಂಚೂರು ಬಿರ್ಸಿದಿ. ಸೊ ಅಂಚ ಒಂದು ದಾದ ಪಂಡ ಚೂರು ನನ್ನ ಪರ್ದೊಡಿತ್ತು ನಂದಿ ಇಂಚ ಉಂಡು. ಇಂಚ ಇಂಚ ಚೂರು ನನ್ನ ಪರ್ದುದುಂಡ ಸೋಕಾತು. ಅದನ್ನ ಇಪ್ಪಡಿತೆ ಮೂರು ತಂಡ ಅದನ್ನ ಎನ್ನ ಬಂಜಿಗೆ ಏನೋಡೆ ಅಂಚ. ಇಂಚಿ ಚೂರು ಬೊಲ್ದು ಬೊಲ್ದುಂಡತ, ಚೂರು ಪುಲ್ಲಿಂಡು. ಮುಖ ಮುಲ್ಪದ ಪೀಸ್ ಉಂಡಾ, ಚೂರು ಚೀಪುಂಡು. ಪಾಪ ಎನ್ನೊಂಜಿ ಲಾಗ್ ತೂಪುನ ಜನೊಲ್ಲೆರವ ಆರ್ ಎನ್ನಡ ಕುಕ್ಕುಗೆ ಎಂದಿತ್ತೇರು. ಅಕ್ಲು ಪಂಡ ಮುಲ್ಪ ಇಪ್ಪುನತ್ತು. ಸೊ ಪಿದಾಯ್ದ ಕಂಟ್ರಿಡ್ ಇಪ್ಪುನ. ಸೊ ಎನ್ನಡ ಮಸ್ತ್ ಸರ್ತಿ ಕುಕ್ಕುಗೆ ಇತ್ತೆರ್. ಬೊಕ್ಕ ಮೊರನಿ ಅಕ್ಲ ಫ್ರೆಂಡ್ ಬನ್ನಾಗಲ ಪಂದಿತ್ತೆರ್, ದಾದ ಎಂಕ್ ಕುಕ್ಕು ಪಾರ್ಸೆಲ್ ಮನ್ಪುಲೆಂದು. ಎಂಕ್ ಪಾರ್ಸೆಲ್ದ ಅಂಡಿ ಗುಂಡಿ ಗೊತ್ತುಜಿ ಮಾರ್ರೆ. ಅವ್ಲ ನಮ್ಮ ನಿಯರ್ದಲ್ಲ ಅತ್ತಕ್ಲವರು. ಸೊ ಅಂಚಾದ್ ಇಜ್ಜಿ, ನಾನು ಅವರ ಕೊರ್ಪೆ ಪಂಡೆ. ಅಂಚ ಆಪುಜಿ ಪಂಡೆ ಯಾನ್. ಅಂಚ ಒಲನ ನಿಯರ್ ಅಂಡೆ ಯಾನ್ ಬಸ್ಡಾನ ಕೊನೊಂದು ಕೊಡ್ತೆ ಅಂದು. ನಿಯರ್ಲ ತಿಂಕ್ ಏರಂದ ಗೊತ್ತುಜಿ. ಅಂಚ ಪಾಪನೆ ಅಂದಂಡು ಅಕ್ಲು ಅಪ್ಪಗಲ ಹೊರಗೆ ಎಂದಿತ್ತೆರ್. ಅಪ್ಪಗಲ ಕೊರ್ರಾತುಜಿ ಎಂಕ್ ಈ ಸರ್ತಿಲ. ಈ ಸರ್ತಿ ಅಕ್ಲ ಪಿದಾಯ್ದ ಕಂಟ್ರಿ ಇಪ್ಪು ನಡೆದಾರೆ, ಎಂಕ್ ಕೊರ್ರಾಜಿ. ಹೊರನೆ ಅಕ್ಲ ಫ್ರೆಂಡ್ ಬನ್ನಗ ಅಕಲ್ಡ ಕೊರ್ಲೆ ಬಂದಿತ್ತೆರ್. ಸೊ ಎಂಕ್ ಅಕಲ್ಡ ಕೊರ್ರಲ್ಲ ಆಯ್ಜಿ. ಸಾರಿ, ನೆಕ್ಸ್ಟ್ ಟೈಮ್ ತೂಕ ಕೊರಿಯರ್ ಅಂಡ ಕೊರ್ಪೆ. ನೆಕ್ಸ್ಟ್ ಟೈಮ್ ತೂಕ ಕೊರಿಯರ್ ಅಂಡ ಕೊರ್ಪೆ. ಸೊ ಇತ್ತೆ ಆನ್ ತಿನ್ಪೆ. ನೆಕ್ಸ್ಟ್ ಟೈಮು ಕರಿ ಸರ್ತಿ ಅನ್ಪನ ಇಂಚದ ಒಂದು ಕುಕ್ಕುದ ಮರ ಬೂರ್ಲು ಬೂರ್ಲುಂದು. ಈ ಸರ್ತಿ ಅಂಚನೆ ಆತನ ಬಣ್ಣ. ಕರಿ ಸರ್ತಿ ಕುಕ್ ಆತುಜಿ. 10 15 ಆತನ. ಕರಿ ಸರ್ತಿ ಒಂಜಿ 50 ಜಿಪ್ಪ ಕುಕ್ಕು ದನ್ನ ಆದಿತ್ತುಂಡು. ಅಂಚ ಐನ ವೆಯ್ಟ್ ಪೂರ ಬೂರ್ದು ನೆಲಟ್ಟಿತ್ತುಂಡು ಮರ. ಬುಕ್ಕ ಪುಣ್ಯಗ್ ದಾಲ ಆಜಿ ಈ ಸರ್ತಿಲ ದಾಲ ಆತು ದಾಲ ಆಪುನ ಬೊರ್ಚಿ ಅಂಡ ಅಮ್ಮ ಬನೊಂತೆರ್ ಕುಕ್ಕು ಮುಗಿಯಡ್ ಬೊಕ ಕಡ್ಪೆ ಆನ ಇನ್ನೊಂದು ಪಂಡ ಇಡೀಕ ಜಾಲ ಬಗ್ಗುದುಂಡು ಏಪಲ ಜಾಲ ಅಡಿಪೊಡು ಗೈಸ್ ಅಂಚಾದ್ ಇನಿ ಕಡ್ಪೆ ಕಡ್ಪೆ ಪನೊಂದುಲ್ಲೆರ್ ಅವು ಇಪ್ಪುನಾತ್ ದಿನ ಇಪ್ಪಡ್ ಯಾನ್ ಅನ್ಪುನ ಪೂರ್ಣಾನಿ ನಮ ದಾಲ ದಡ್ಯಾರ ಆಪುಜಿ ಆತ್ ಸಮಯ ಇಪ್ಪಡುಂದು ಕುಕ್ಕು ಆಪುನೆನ್ ತಿನೊಲಿ ಅತ ನಿಕ್ಕ್ ಪೂರ ಇಂದಾರ ಪೇಟೆ ದತ್ತಿಲ್ಲಲ ಇನ್ನ ಒಂಜೇ ಒಂಜಿ ಕಾಡು ಕುಕ್ಕಿಜ್ಜಿ ಮಾರ್ರೆ ನಮ್ಮ ಊರುಡು ಯಾ ಮೊರನೆ ಅಜ್ಜಿಲಗೆ ಪೋಯವ ಮೊರನೆ ಅಜ್ಜಿಲಾಗ್ ಪೋಯ ಅಜ್ಜಿಲ್ಲಡ್ ಮಾಲೋಕದ ಕುಕ್ಕು ಇಪ್ಪೆದ್ಂಡ್ ಅಪಗ ಮಾತ ಇತ್ತೆ ಅಕುಲೇ ಒಲ್ಪ ಒಲ್ಪಡ್ದ್ ಪತ್ತಾರ್ಪುಲೆ ಕಂಡು ಪಂಡ ಮರ ಮಾತ ಪೊರಿದು ಪೊರಿದು ಬೂರ್ನ ಬೊಳ್ಳೆ ಕುಕ್ಕು ಚೀಪೆ ಕುಕ್ಕು ಅಂಬರ್ ಕುಕ್ಕು ಪುಳಿ ಕುಕ್ಕು ಗಿಲ್ಲಿ ಕುಕ್ಕು ಪಾಂಡಿ ನೆಕ್ಕರೆ ಮಾತ ನೆಕ್ಕರೆ ಒಂಜಿ ಐನಾಜಿ ಕುಕ್ಕು ಇತ್ತುಂಡು ಪಾಂಡಿಲ ಈ ಸರ್ತಿ ಎಂಕ್ ಆಯಿನ ಎಂಕ್ ಗೊತ್ತುಜಲ್ ಅಂಚ ಒಂಜೇ ಒಂಜಿ ಕುಕ್ಕು ಇಜ್ಜಲ್ಪ ಇಜ್ಜಂಡ ಅಡೆಗ್ ಏತ್ ಜನ ಬರೋಂತಿರು ಗೊತ್ತುಂಡ ಕುಕ್ಕು ಕೊನಯೆರೆ ಬೊಲ್ಪ ಒಲ್ಪ ಬುಕ್ಕ ಎಂಕಲೆಡ್ ದುಂಬು ಪೆಜ್ಜೆರೆ ಏರೋ ಮತ್ತೆ ಬರೋಂತಿರು ಏನ್ ಅಪಗ ಅಜ್ಜಿಲ್ ಅಡಿತ್ನದ ಅಪಗ ಮಾತ ಇತ್ತೆ ಅಕುಲೇ ಒಲ್ಪಡ್ದವ ಪತ್ತಾರ್ಪುಲೆಕ ಆತುಂಡು ಬೊಕ ಈ ಸರ್ತಿ ಕುಕ್ಕು ಮಸ್ತ್ ಕಮ್ಮಿ ಆತುಂಡು ಪಂಡ ಕಸಿಯಾನ್ಲ ಆತುಂಡು ಬೊಕ ಕಾಟು ಕುಕ್ಕು ಮಾತ ಈ ಸರ್ತಿ ಕಮ್ಮಿ ಯಾನ್ ದಾದ ಮುಲ್ಪಡ್ದ್ ಬೆಳ್ಳಂದೂರು ಕಾಲೇಜ್ ಮುಟ ಪೋಪೆತ ಬಸ್ಡ್ ಪೋನಗ ಎಂಕ್ ಕುಕ್ಕು ಫಲ ಬುಡ್ದು ಮಿಡಿ ಆದಿಪ್ಪುಂಡತ ಆ ಟೈಮ್ ಎಂಕ್ ಇಡೀ ಮರ ನಂಗಪುನವೇ ಬೆಲೆ ಓಲಾಂಡ ಕುಕ್ಕು ಆತುಂಡು ಆತುಂಡು ಅತ್ ಕೊಯ್ಯರ ಅತ್ತ್ ತೂವೊಂದು ಪೋಯೆರ ಅಂಚ ತಿನ್ಯರ ಜನ ತೂಪುನ ಒಂಜಿ ಬಾರಿ ಮರ್ಲ ಎಂಕ್ ಅಂಚ ಮಾತ ಕತೆ ಬೊಕ ಆಪೆದಿಲ್ಲಡ್ ಉಂದು ದಾದಪ್ಪ ಅಕ್ಲ್ನಲ್ಪ ಕುಸ್ ಉಂದು ಆಪೆದಿಲ್ಲಡ್ಲ ಕಸಿ ಕುಕ್ಕು ಆತುಂಡವ ಪಾಪ ಅಕ್ಲೆಗ್ ತಿನ್ಪುನ ಯೋಗ ಇಜ್ಜಿ ತೋಜುಂಡು ಐಟ್ ಇಡೀಕ ಪುರಿ ಆಪುನ ಆಂಡ ಯಾನ್ ಮರನೆ ಉಂದು ಒಂಜಿ ರಡ್ಡ್ ಮೂಜಿ ದೀಡೊಂದಿತ್ತೆ ಪಂಡ ಎನ್ನ ಚಿಕ್ಕಿಗ್ ಉಪ್ಪಡ್ ಪಾಡ್ರೆ ಕುಕ್ಕು ಬೋಡು ಪಂದ್ ಅಂಚ ಅಕಲ್ಡ ಕೇಂದ್ ಕೊಯ್ಯ ಎಂಕ್ಲ ಮೆಗ್ಗಿ ಬತ್ತಿತ್ತೆ ತಾಯಿ ಕೊಂಡೊಂದಿತ್ತೆ ಅಂಚ ಐಟ್ ಒಂಜಿ ಮೂಜಿ ಕುಕ್ಕು ಯಾನ್ ದೀದಿತ್ತೆ ಐನ್ ಕಾಯಿನೆ ಪರ್ಂದಾಯೆ ಚೂರು ಸೋಕಿತ್ತುಂಡು ಒಂಜೆಟ ತನ್ನ ಪುರಿ ಆದಿತ್ತುಂಡು ಬಾಕಿದ ಮಾತ ಎಡ್ಡೆ ಗಮ್ಮತ್ ತಿಂತ ಸೋಕಿತ್ತುಂಡು ಬೊಕ ಇತ್ತೆ ಮರಟ್ಟೆ ಪರ್ಂದುಂಡು ಇಡೀಕ ದಾದ ಪುರಿ ಆಪುಂಡು ಅವು ಉಂದೆಡ್ದ್ಲ ಸೋಕುಂಡು ಪರಿಮಳನೇ ಸೋಕು ಐನ ಕುಕ್ಕುಲ ಸೋಕುಂಡು ಅಂಚ ಉಂದು ಪುಚ್ಚೆ ದಾದನ ಮಿಡತೆನ್ ಬರ್ಪುನ ಬೆಕ್ಕಿಗೆ ಆಟ ಮಿಡತೆಗೆ ಪ್ರಾಣ ಸಂಕಟ ಅದ ನಿಕ್ಕಾವಂದು ಜಪ್ಪನ್ ನಿಕ್ಕ ದಾಂತುದು ಐಕ್ ಸರಾರ ಪುಜಿ ಆ ಪುಚ್ಚೆ ಒಂಜಿ ಬಜ್ಜೆ ಕಲೆ ಎರಡು ಮಂತೆರಮ್ಮ ಏನು ಮುಲಿತ ಕುಕ್ಕಿನ ಪುನ ಉಂಟು ಬೊಬ್ಬೆ ರಾಜ ಕಲಿತುಂಡು ಪಕ್ಕಿನ ಪೇವ ಆಂಡು ದೇವರ 5 ನಿಮಿಷ ಆಂಡು ಚೂರು ಪುಳಿ ಉಂಡು ಚೂರು ಕಾಯತ್ತಂಚ ನನ್ನ ಬರ್ಸకుండేది ಇದೇ ಪಾರ ಏಸಿಗೆ ಆಪುನಂಕ್ ಇಂದುಂಡು ಅಂಚ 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 ಆರ್ಪುಂಡತ ಅವು ಇಂಕ ಆಪುನೆ ಇಜ್ಜಿ ಕೆಲದಕ್ಲೆ ಅವು ಅಂಟ ಭಾರಿ ಇಷ್ಟ ಈ ಟ್ರೆಕ್ಕಿಂಗ್ ಪೋಪುನಕ್ಲೆ ಮಂತ ಎಂಕಲೆ ಜಾಲಿ ದಪ್ಪೆರೆ ಬಿಡ್ಸೋದಿಜ್ಜಿ ಬತ್ತಾಣ ಪಂಡ ಒಂಚೂರು ಕಾಡತ್ತ ಅಂಚ ಬೊಕ ಕಾಡ್ಗ್ ಪೂರ ಕಾರ್ ದೀಡೊಂದಿಜ್ಜಿ ದೀಕ ಬರ್ತುಂಡು ಅಂಚ ಗೈಸ್ ಯಾನ್ ಬಜ್ಜೆ ಚುಲ್ಲೆರ್ ಬಾಯ್ ಗೈಸ್ ಯಾನ್ ಚೂರು ಪುಗೆ ಪಾಡ್ದೆ ಉಂದು ಉಮಿಲ್ದ ಕಾಟ ಚೂರು ಅಂಚ ಪುಗೆ ಪಾಂಡ ಉಮಿಲ್ ಬರ್ಪುಜಿತ ಸೊ ಅಂಚ ಪುಗೆ ಪಾಡ್ದು ಕುಲೊಂದೆ ಗಾಯ್ಸ್ ಇತ್ತೆ ವನಸದ ಪೊರ್ತು ವನಸ್ ಕುಕ್ಕುದ ಉಪ್ಪಡು ಅಡ್ದೊಕ್ಕ ಸೋಯಾಬೀನ್ ಸುಕ್ಕ ಟೊಮೆಟೊಲ ಕಡಲೆಲ ಗಸಿ ಸ್ಪೆಷಲ್ ದಾಲ ಇಜ್ಜಿ ನಾನ್ ವೆಜ್ ಮನ್ಪನ್ ಸುಮಾರು ಟೈಮ್ ಆಂಡ್ ಗೈಸ್ ಮೊರನೆ ಒಂಜಿ ಗೋಣಿ ಆಂಡು ಒಲ್ಲುತು ಉಂದು ಈ ಸರ್ತಿದ ಕಾಯಿ ಬಜ್ಜಿ ಉಲುಂಗತಿನ ಇತ್ತಿನ ಅಂಚ ಇನ್ನು ಒಲ್ಲೊಂದು ಕುಲ್ಲುದೆ ಭಯಂಕರ ನಾರುಂಡು ಸೊ ಒಲ್ಲುಡತಿ ಅಂಚ ಲಾಗ್ ಮನ್ಪೆರೆ ಆಯ್ಜಿ ಗೈಸ್ ಎಂಕ್ ಬೊಕ್ಕ ಬಜ್ಜಿಲು ನೇನು ಏಪಲ ದಾಯಿ ಪಾಡ್ನ ಬಂದಾಂಡು ಈತಾಂಡಿತ್ತೆ ಕಾಯಿ ಬಜ್ಜಿ ಕಡದ ಗೋಣಿದ ಕಂಪ್ಲೀಟ್ ಅಂತ ನಾನು ಇಂದೊಂಜಿ ಗೋಣಿ ಇಟ್ಟಿತ್ತು ದಿನನಿತ್ಯ ಮುಗಿಪುನೈತೆ.